ನಮಸ್ಕಾರ ಮಾತೆರೆಗ್ಲ ಆಫ್ಟರ್ನೂನ್ ಮಧ್ಯಾಹ್ನದ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದು ಲೈತೇನು ಪಂಡ ಎನ್ನ ಬುವಿ ಉಳ್ಳಾಲು ಬುವಿ ಪಿದಾಡೊಂದುಲ್ಲಾಲು ಸೊ ಅಂಚಾದು ಏನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಅನ್ನ ಪಿದಾಡ್ ದಾಂಡು ನಮ್ಮ ಪಿದಾಡಿ ದೂರ ಪಂಡ ಡಿ-ಮಾರ್ಟ್ಗೆ ಯಾನು ಬುವಿ ಅಕ್ಕ ಮಮ್ಮಿ ಕಿನ್ನಿಲ್ಲಲ್ ಬೊಕ್ಕ ಡಿ-ಮಾರ್ಟ್ಗೆ ಹಾಕ್ಲಿಕ್ಕೆ ಐಟಮ್ಸ್ ಪೂರ ಕೆಲವುದೇ ತೊಗೊಂಡ್ರೊಂಡಿಗೆ ಅಂಚಾದು ಡಿ-ಮಾರ್ಟ್ಗೆ ಪಿದಾಡ್ನಿ ಅಂಚಾದು ನಿಕ್ಲೆಲ್ಲ ತೊಗೊಂಡು ಪೋಯಿ ಪಂದು ಒಟ್ಟಿಗೆ ಪೋನಾಗ ಡಿ-ಮಾರ್ಟ್ಗೆ ಎನ್ನೊಟ್ಟಿಗೆ ಅಂಚ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಅಲ್ಲ ಬಾಬಾ ಅಂಡೆ ಸೊ ಇತ್ತೆ ಕಾಲ್ ಮಲ್ತಲಕ್ಕ ಪಿದಾರ್ದಾರ ಪಂದು ಪಿದಾಡೊಂದುಲ್ಲ ಪಂಡ ಇಂಕೊ ಪಂಡ ಇಡೆ ಬೈದತ್ತೆ ಅಲ್ಲ ಬುವಿಲ ಸೊ ಅಂಚದು ಇತ್ತೆ ಪೋಡು ಅಲ್ಪ ಗಾಡಿ ಮಿನಿಗೆ ಇದು ಪೋಪನ ಬಸ್ಸಿಗೆ ಮಿನಿ ಮಿತ್ತರ್ನು ಮಂಜುರುಡು ಮಮ್ಮಿ ಅಕ್ಕ ಪುರ ಒಟ್ಟಿಗೆ ಬರ್ಪೇರು ಆ್ಯಂಡ್ ಇಂಕ್ಲ ಬುವಿಗಿತ್ತೆ ಕೆಲವು ಐಟಮ್ ಲಿಸ್ಟ್ ಬೈದುಂಡು ದಾದಾಪುರ ಬೋರ್ಡ್ ಬಂದು ಅಲ್ಲಿಗೆ ದಾದಾಪುರ ತೊಂಡ್ರೆ ಪಂದು ಲಿಸ್ಟ್ ಉಂಡಿಗೆ ಏನು ಕೇಂದ್ರ ಪೂಪುಜಿ ದಾದ ಲಿಸ್ಟ್ ಉಂದು ದಾದ ಲಿಸ್ಟ್ ಬೋರ್ಡ್ ಬಂದು ಕೇಂಡ ಐಕ ಆಡ ಒಂದೇ ಪೋಪುಂಡು ಗೊತ್ತಂಡ ಆ ಲಿಸ್ಟಿಗೆ ಸೊ ಅಂಚ ಅದು ಬೊಡ್ಚಿ ಅಲ್ಪ ಬೊಕ್ಕ ಅಲ್ಪ ಪೋನಾಗವಲ್ಲ ಲಿಸ್ಟ್ ಚೇಂಜ್ ಆಪುಣ ಅಲ್ಪ ತೂದಲ್ಲಿಗೆ ಬೇತನೇ ಬೋರ್ಡ್ ದುಪ್ಪುಡು ಮುಲ್ಪ ಪಂತಿನ ಪೂರ ಮರತ್ತೆ ಓದುಪುಂಡು ಕೊಣ್ಣಾಗ ಐಕ್ ಬೋರ್ಡ್ ಪಿದಾಡ್ ದಾಂಡು ಏನೇತ್ ಬೇಕು ಪೌಡರ್ ಸ್ಟಿಕ್ಕರ್ ಆತಿ ಎನ್ನ ಬೊಕ್ಕ ದಾದೊಂಡು ಎಂಕ್ ಡೊಂಬರಾಟ ಅಂತಾರುಂಡ ಎನ್ನ ಅಲ್ಲೇ ದುಂಪಿದಾರ್ದ ಆತನು ಸೊ ಅಂಚಾದು ಎಂಕುಲಿತ್ತ ಪಿದಾರ್ದು ಪೋಪುನಿ ಅನಿರಡ ಲಿಸ್ಟ್ ದಾದೊಂಡು ಪೂರ ಕೇನು ಜಾವಿ ದಾದಪುರದೆ ತೊಂಡ್ರೊಂಡು ಪಲ್ಲೆ ಮಸ್ತ್ ಬಗ್ಗೆ ಉಂಡ ಅಲ್ಲೇ ಕಾಸು ಏರ್ ಕೊರ್ಪೇರು ಕಾಸು ಅಂಜಾಮಮ್ಮ ಅಂಜೀರ್ ಪೋಯ್ ಜನೈ ಧೈರ್ಯ ಉಂಡು ಪೊನ್ನಾಗ ಒಂಜ ಅಮ್ಮಮ್ಮ ಒಂಜೈರು ಕಡಮಮ್ಮ ಫಾನಂತ ಅಂತೀರ್ ಐಕ ಅಮ್ಮಮ್ಮ ಬಂಡೇರ್ ಎಲ್ಲ ಮೀನ್ದಡೆ ಪೋಯ್ ಅಂದ್ ಅಮ್ಮಮ್ಮ ಒಲ್ ಪನ್ನಿ ಮೀನ್ದಡೆ ಪೋಯಿಂದು ಐಕ ಬಂಡ ಅಮ್ಮಮ್ಮಡ ಡಿ-ಮಾರ್ಟ್ ಪ್ಯಾರೇಜ್ ಪೋಯ್ ಅನ್ ಪಂಡೇರ್ ಅಂಚ ಬೊಕದಾಗುತ್ತುಂಡೆ ಡಿ-ಮಾರ್ಟ್ಗೆ ಪೋಂಡೊಂಡತಿ ಕಾಸಂತೂ ಪೋಪಿನ ಬಿಲ್ಕುಲ್ ಗೊತ್ತಾಬ್ಜಿ ಗೈಸ್ ಬಟ್ ಐಟಮ್ ಪೂರ ನಮಗೆ ವರ್ತೆ ಇಜ್ಜಿನ ಪನ್ಪುಜಿ ಬಟ್ ಎಂಚ ನಮಗೆ ತೂಗಿನ ಪೂರ ಉಂಡತಿ ಅವಳ ಬೋಡು ಒಂದುಲ ಬೋಡು ಅವಳ ದಿಪ್ಪುಗಂದು ಆಪುಂಡು ಗೊತ್ತಾಂಡೆ ಸೊ ಅಂಚಾದ ದೆತ್ತೊಂದು ಲಾಸ್ಟಿಗೆ ಬಿಲ್ಲ ನನಗೆ ಗೊತ್ತಾಪಿನಿ ಏತ್ತು ಬಿಲ್ಲ ಆತು ನಂದು ಗೊತ್ತಾಂಡತಿ ಸೊ ನಮ್ಮ ಇತ್ತ ಪಿದಾಡುವ ಇತ್ತ ಮುಲ್ತುಡು ದಡೆ ಮುಟ್ಟ ಗಾಡಿ ಪೋಪಿನಿ ಒಂಜಿ ಸತಿಲ ಡಿ-ಮಾರ್ಟ್ ಗೊತ್ತು ಸರ್ ಕಿನ್ನಿನ್ ಡಿ-ಮಾರ್ಟ್ಗೆ ತೊಂದು ಪೋತು ಜಂಕುಲು ಯಾನೇ ಪೋವಂದೆ ಸುಮಾರು ಸಮಯ ಅಂಡು ಒಂಜಿ ಐನಾಜಿ ತಿಂಗಳು ಕರಿನಾಂದಿ ನಾನು ಶರೂಪನಾಗ ಪೋತೀನಿ ಐದು ఒక పోతుజ్జి ఈర్పోతులక సమయం అండి టైం అండి మస్తు ఇదాదన పుల్లి పంటలు పంద అజ్జిల పిదాడ దగ్గర ಕೆಲವು ಐಟಮ್ಸ್ ಬೋರ್ಡ್ಗೆ ಸೊ ಅದು ಪೋಯಿ ತೂಕ ದಾದಾಪುರ ದೆತ್ತೋನು ಒಂದು ತೂಕ ಬೈಯಡ ಬತ್ತದ ಲಿಸ್ಟ್ ಮಸ್ತ್ ಇತ್ತು ನೊಂಡತಿ ಮಸ್ತ್ ದೆತ್ತೊಂದು ಇತ್ತೆರಡೆ ಇಂಕ ತೋರ್ಸ್ಪಾರ ಒಂದು ವ್ಲಾಗ್ಡ್ ಚೂರು ದೆತ್ತೊಂದು ಇತ್ತೆರಡೆ ಅಂತ ತೋರ್ಸ್ಪಾವೆ ಬೊಕ್ಕ ಡಿ-ಮಾರ್ಟ್ಡ್ ಆ್ಯಕ್ಚುಲಿ ವೀಡಿಯೋ ಮಲ್ಪೆರಿಜ್ಜಿ ಕಂಡು ಮನ್ ಕೊಡಾಕೊಂಡು ತೂಕ ಏನು ಟ್ರೈ ಮಲ್ಪೆ ವೀಡಿಯೋ ಮಲ್ಪೆರೆ ಅಲ್ಪ ಕೆಲವರು ಪನ್ಪೇರು ವೀಡಿಯೋ ಮಲ್ಪೊಚ್ಚಿಂದು ಲಾಸ್ಟ್ ಟೈಮ್ ಇಂಕೋರು ಅಂಚನೆ ಆದಿತ್ತನು ವೀಡಿಯೋ ಮಲ್ಪೊಡ್ಚಿಂದು ಪಂಡೆ ಲಾಸ್ಟ್ ಟೈಮ್ ಪೋದುಪುನಾಗ ಸೊ ಅಂಚಾದ ಈ ಸರ್ತಿ ವೀಡಿಯೋ ಮಲ್ಪೆರೆ ಟ್ರೈ ಮನ್ ಪೋಯನು ವೀಡಿಯೋ ಮಲ್ಪೆರೆ ಆಂಡೇನು ಖಂಡಿತ ಚೂರು ಆಂಡಲ ಮಲ್ಪೆದ ಅದೇ ಕೆಲವು ಐಟಮ್ ತೋಜಪಾವೇರ್ ನೀ ಅಕ್ಕಲು ಬರ್ಚಿ ಬಂಡಲ ತೋಜಪಾವೆ ಏರ್ ಬರ್ಚಿ ಬಂಡ ಅಂಜ ನಮ್ಮ ಪಿದಡ್ಗ ಏನ್ ಅಕ್ಕನ ಕಾಲ್ ಬಿತ್ತು ಕಾಲ್ ಬರೋದು ರೀತಿ ಪೋದಿಂಕ್ಲು ಅಲ್ಪ ಮಂಜುರ್ಗು ಮುಟ್ಟೋಡು ಪಿದಡ್ಗನಾ ಅಲ್ತಿರ್ದು ಬಕ್ಕ ಬಸ್ ಇಟ್ಟು ನಮ್ಮ ಓಕೆ ಬಾಯ್ ಬಾಯ್ ಮಂಜೂರಿಗೆ ಬತ್ತು ರೀಚ್ ಆಯ ಯಾನ್ಲ ಎಲ್ಲ ಬುವಿಲ್ಲ ಬಸ್ ಬೈದಿನಲ್ಲ ಅಕ್ಕನ ಅതെಯ ಕಿನಿ ದೂರ ಹೋಗ್ತೀನಿ ನಿಕ್ಕ ಸಿಟಿ ಸೆಂಟರ್ ದಾನೆ ನಾವು ಅಕ್ಕ ಡಿ-ಮಾರ್ಟ್ ಬತ್ತದ ರೀಚ್ ಆಯ ಅಕ್ಕ ಮಮ್ಮಿ ಬಿಟ್ಟು ಬಿಟ್ಟು ದಾದಂಪುನು ಬಪ್ಪರೆ ಬಲಿ
ಓಪನ್ ಅನ್ ಫಾಲ್ ಅಂತ ಕೈದೆಪ್ಪು ಓಪನ್ ಅನ್ ಫಾಲ್ ಕುಲ್ಲಾಗ ನಾಲ್ ಗೊಬ್ಬರ ಐತೆ ಐಟ್ ಕುಲ್ಲ ಉಜ್ಜೇರಿಯ ಬಟ್ ಅಲ್ಲಿ ನಮಸ್ತೆ ತುಲೆ ಅವರ ನೆಟ್ಟು ಕುಲ್ವೆ ಅವರ ಲಕ್ವೆ ದೇವರಿ ಗ್ರೌಂಡ್ ಫ್ಲೋರ್ ಒಂದು ಈತ ತಿಂಡ್ರೆನೆ ಅಂಡು ಫುಲ್ಲು ತುಗ ಮಕ್ಕಳೆಲ್ಲ ತೊಂಬತ್ಕಂಡ ಫುಲ್ ಅವು ಈತ ತಿಂಡ್ರೆನೆ ಅಂಡು ಏಯ್ ರಡ್ಡೆನ್ಲೆ ತೊಂದೆ ಬರ್ರ ಇಲ್ಲಿ ಭುವಿ ಕಂಪೋಸ್ಟ್ ಹಚ್ಕೋಯಲ್ ಸ್ಟೇಷನರಿ ದಾದ ಭುವಿ ಕಿನ್ನಿಲ ಕಿನ್ನಿ ಒಂಜಿ ಮಂದಿರ ತಂದ್ಕೊಟ್ಟು ಎಂತ ಭುವಿ ಚಪ್ಪಲ್ ಚಪ್ಪಲ್ ಶೋ ಕೊಡೋದವು ಹಂಗಂಜ ಕುಂತಲೆ ಅವು ಶೋ ಕೊಡದ ಚಿನ್ನು ಆಮೇಲೆ ತೀರ್ಥ ಶ್ಯಾಂಪೂ ಮೇಕಪ್ ಐಟಮ್ಸ್ ಪೂರ ಬೈದೆ ಅವು ತೂಕ ಈ ರಾಶಿ ಬಿಡ್ದು ಮಮ್ಮಿ ಏತಾದುಪ್ಪಿ ಮಮ್ಮಿ ಮೂಲೊಟ್ಟಿ ಓಪನ್ ಅಂತ ತಿನ್ನೊಂದಿಲ್ಲ ತೆಲಿಬುಲ್ ಚಿಯ ದೇವರೇ ಮಮ್ಮಿ ಮಮ್ಮಿ ಎಂಚಾಡು ಮಮ್ಮಿ ಯಾರು ಗೊಬ್ಬರ ನಲ್ಲ ಬಿದೆ ಆಡ್ತಿದ್ದಾರೆ ಅಕ್ಕ ಮನಿ ಪೂಜಾ ಲಾಸ್ ಇದ್ರೆ ಬರ್ತೀರಿ ಗೈಸ್ ಮಕ್ಕಳು ಚೀ ಬಡಾಪುಂಡ ನಿಕ್ ಬಡಾಪು ಅಕ್ಕ ಬಡಾಪುಂಡ ರಾಧೆಯ ಪೂರಿ ಭುವಿ ಯಾವ ಗುಪ್ಪ ಬೊಕ್ಕ ಕೊರ್ಲೆ ಪೂರಿ ಪೂರಿ ಏನೇ बोल पाव भाजी दे पंच दिला पाव भाजी बोल
ಇವಿ ಮೇಲನೆ ತಿನ್ಲಮ್ಮ ಬಾ ಇಡು ಜೋರು ಬಡ ಆಗ್ತದೆ ಮಾತೈತಿ ಇಲ್ಲ ಮತ್ತೆ ರೀಚ್ ಆಯ್ತೆ ಬತ್ತಿನ ಹತ್ರ ಒಂಜಿ ಒಂಜೆ ಗಂಟೆನಾಗ ಮುಳ್ತುರ್ದು ಪೋತೆ ಇತ್ತ ಗಂಟೆ ಹೇಳಾರೆ ಅವೇ ಮತ್ತೆ ಮುಟ್ಟಿನ ಹತ್ರ ಎಂಜಪುರ ಐಟಮ್ ಕಂದ ನಾನು ತೋರಿಸ್ಪವೆ ಅಂಚಿನ ನಾಲೇಜ್ ಇಲ್ಲ ಬೋಡಾಯಿನೇ ಕಡಲೆ ಪದಂಗಿ ಅವು ಇಂದು ಸಾಬೂನು ಪೇಸ್ಟ್ ಅವೇ ಬೊಕ್ಕ ಅಕ್ಕನ ಒಂಜಿ ರಡ್ಡು ತೊಟ್ಟೆತ್ತುಂಡು ಅಲ್ಲ ನೆತ್ತೀನಿ ಜಾಸ್ತಿ ಅಕ್ಕನಕಲು ಪೋಯರು ಬುವಿನ ಅಕ್ಕನಕಲು ಎಂಕಲು ಅಕ್ಲ ಬಸ್ಟೇ ಬತ್ತೆ ಎಂಕಲು ಓಮಂಜೋಡು ಜತ್ತ ಆಕಲು ಬೊಕ್ಕ ಅಲ್ಲಿ ತುಡ್ದು ಪೋಯರು ಸೊ ಒಬ್ಬ ಅಂದೆ ಮಲ್ಲಿಕಕ್ಕ ಹೊರಡಲಿ ಮಲ್ಲಿಕಕ್ಕಾಗ ಬಚ್ಚಿದ ದಾಲ ಬಲ್ಲಿ ಗೈಸ್ ಪಾಪ ಮಲ್ಲಿಕಕ್ಕಾಗ ಬಚ್ಚಿದ ದಾಲಲ್ಲಿ ನೇ ಎಂಚಾಡು ಮಲ್ಲಿಕಕ್ಕ ಇನ್ನು D-mart ಒಂಚೂರು ಒಪಿನಿಯನ್ ಪಲ್ಲೆ ಒಪಿನಿಯನ್ ಇದು ಬಲೆ ಬಾಲ್ತಿ ಒಪಿನಿಯನ್ ಯಾರು ಮಂಡೆ ವೆಚ್ಚ ಒಂದು ಡರ್ನ ಕಾಸು ಪೋಡತ್ತೆ ಅದೇ ಮಮ್ಮಿ ಮೊಕ್ಲ ಆಪಿಂದಾಜ ಗೊತ್ತುಂಡೆ ಮೊಕ್ಲು D-mart ಪೋಂಡ ಇತ್ತಿ ನೀನು ಪೂರ ತೂಯಿನ ಕಣ್ಣಿಗೆ ಪತ್ತಿನ ಪೂರ ಪೋಡು ಮೊಕ್ಲಿ ಅಂಚ ಎನ್ನಲ್ಲ ಕೊಪ್ಪೋಡು ಯಾಂದ ಆಲದೆ ತೊಂದು ಯಾನ್ ಪೋಯಿನಿ ಒಂಜಿ ಪ್ಯಾಕೆಟ್ ಮ್ಯಾಗಿ ಬದ ಮತ್ತೆ ಎಂಕ್ ಅಂದ ಸಾರಿ ಮ್ಯಾಗಿ ಟೊಮೆಟೊ ಸಾಸ್ ಚಿಲ್ಲಿ ಸಾಸ್ ಸೋಯಾ ಸಾಸ್ ಆತೆ ಒಂಜಿ ಆಂಡ ಒಂಜಿ 200 ರೂಪಾಯಿ ಅವ 250 ರೂಪಾಯಿ ಆತೆ ಅನ್ಪದ ಮತ್ತೀನಿ ಬೋದಾ D-mart ಯಾ ಎಂಕ್ಲ ಕಿನ್ನಿನ ಪತ್ತೊಂದು ಒಡೆಗ್ಲ ಪಾರತ್ತು ಅಂದ ಒಂದು ಐಟಮ್ಸ್ ಒಂಚೂರು ಬಾಳಿಕೆ ಬರ್ಪುಣಂತ 4 ತಿಂಗಳು ಎಂಚಲ ಪೋಡುಂದಿಜ್ಜಿ 4 ತಿಂಗಳತ್ತು ಸೋಪು ಕಾಲ್ಗೇಟ್ ಒಂದು ಪುರ ಒಂದು ಪಂಡ ವರನೆ ಕಂತಿನ ಐಟಮ್ಸ್ ಪೂರ ಅಂಚಾದು ನನ ಪೋಡುಂದಿಜ್ಜಿ ಹೂವಾ ಐಟಮ್ಸ್ ಸೋಪು ನಂಚಿನ ದಾಲ ಇಜ್ಜಿ ಗೈ ಸವಿ ಸೋಪುಲ ಎಜಿನೇವು ಸೋಪುಲ ಬೊಕ್ಕ ಅಂದು ನಮ್ಮ ಎಂಚಿನಿ ಅರಿ ಗೋದ ಪೊಡಿ ರಾಗಿದ ಪೊಡಿ ಐತ ಪೊಡಿ ನೆತ್ತ ಪೊಡಿ ಬಿರಿಯಾನಿ ದಾರಿ ಅವು ಎಲ್ಲಿಯರಿ ಮಲ್ಲರಿ ಇಡ್ಲಿ ಅರಿ ಸಜ್ಜಿಗೆ ನನ್ನ ಸಜ್ಜಿಗೆನೆ ಚಾಕು ಅವಳು 1 kg ಸಜ್ಜಿಗೆ ತೊಂದೇರು ಮೀನಿಗೆ ಯಾರು ತಿಪ್ಪುಜಿ ಮೀನಿಗೆ ಮೊರೆ ಪೆರೆಗೆ ಬಕ್ಕ ಇಂಚಿನಿಗೆ ಸಜ್ಜಿಗೆ ಇರಿಗೆ ಇಡ್ಲಿಗೆ ಮಾಡ್ರೆಗೆ ಬಕ್ಕ ಸಜ್ಜಿಗೆ ಮಲ್ಪೆರೆಗೆ ಅಲ್ಪ ಪನ್ಪುನ ಸ್ಟೈಲ್ ಕೋಡು ದಬಾಲೆ ದುಪ್ಪಡತ ಮೀನು ಮೊರೆ ಪೆರಾಪುಂಡು ಸಜ್ಜಿಗೆ ಮನ್ ಪೆರಾಪುಂಡು ಇಡ್ಲಿ ಮನ್ ಪೆರಾಪುಂಡು ಒಕ್ಕೊಂದು ದಾದನ ಬಂಡೇರಿಗೆ ನೆನ ಬರೋದಿದ್ದಿ ಸಜ್ಜಿಗೆ ರೊಟ್ಟಿಗೆ ನಾನು ಒಂಜಿ ವಾರ ಸಜ್ಜಿಗೆನೆ ಪದಗಿನ ಪದಗಿದ ನಲ್ಲ ಮುಗಿದಿಜ್ಜಿ ಪಾಪ ಅಕ್ಕಲ ಪಾಪ ಬಸ್ಲ ರಶ್ ಇತ್ತನತೆ ಅಕ್ಕನ ರಶ್ ಇಂಜು ಓಲು ಆಂಡ ಪಾಪ ಒಂದೇನ್ಪತ್ತೊಂದು ಅಲ್ಲಿ ಜೆಪ್ಪೊಡತೆ ಅವಳು ಓಕೆ ಗಾಯ್ಸ್ ತುಕ ಯಾನು ಕಂದಿನ ಐಟಮ್ಸ್ ತೋರ್ಸ್ಪೋದಿದೆ ಪಂಡ ತೋರ್ಸ್ಪವರ ಮಿತ್ ಅಂದೆ ತೋರ್ಸ್ಪವ ಇಂಚ ಮಿತ್ತಡಿಂಚ ದೀ ತೋರ್ಸ್ಪವೇ ಐದು ಬಕ್ಕ ಈ ವ್ಲಾಗ್ನ ಇಷ್ಟ ಆದಿತ್ತು ಒಂದು ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ ನಾಕ್ಲೊಟ್ಟಿಗೆ ಬರೋ ಶೇರ್ ಮನ್ಪ್ಲೆ ಗೈಸಿಂದೆ ಈ ಒಂಜಿ ಬ್ಯಾಗ್ಡ್ ಇದೇ ಬಗ್ಗೆ ಒಂದು ಎಂಕ್ ಬೋಡೈನ ಸಾಸ್ ಐದು ದಕ್ಕಂದೆ ಎನ್ನ ಫೇವ್ರೆಟ್ ಮ್ಯಾಗಿ ಆತಿ ಬೊಕ್ಕ ಒಂಚೂರೆಲ್ಲ ಬ್ಯಾಗ್ ದುಡ್ಡು ಆತಿ ಬೇತದ ಆಲ್ ಐಟಮ್ಸ್ ಕಂದಿನಮ್ಮ D-mart ಹೀತೆ ಪತ್ತೊಂಬತ್ತೀನಿ ದೆನ್ ಇನ್ನು ಇಂಥ ವ್ಲಾಗ್ ಉಂಟತಿ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನು ಫ್ರೆಶಪ್ ಆದ ದೇವರಿಗೆ ದೀಪದಿಯರುಂಡು ಸೊ ಐದು ಅಕ್ಕ ಒನ ಸಂತು ಇಜ್ಜಿ ಎಂಕ್ ಬಂಜಿ ಫುಲ್ ಆತನ ಮಲ್ಲ ಪೂರಿ ತಿಂದೆ ಎನ್ನ ಬಂಜಿ ಫುಲ್ ಆತನ ಗೈಸ್ ಹಬಾ ಹೈಡ್ದು ಬೊಕ್ಕ ಲಗೇಜ್ ಇನ್ನದಿರ್ತೊಂದು ಬಸ್ ಸ್ಟ್ಯಾಂಡ್ ತಡೆ ಬಂದಾಗ ಅಯ್ಯೋ ಗಾಡಿ ಇತ್ತಂಡ ಪ್ರಾಬ್ಲಮ್ ಇಜ್ಜಿ ಬಂದು ನೆಕ್ಕು ಕಾರ್ದ ಮುದೇಲಿಗೆ ಪೂರ ಪೋಪುಂಡು ಕಾರ್ದ ಮುದೇಲಿಗೆ ಬರ್ಪುಂಡು ಗೊತ್ತಾಡೆ ಸೊ ಇದು ನಡ್ತೊಂದು ಅಡೆ ಮಟ್ಟ ಪೋದು ರಿಕ್ಷೋಡು ಕೂಡ ಪೋದು ಆಡೆ ಆಡೆ ಪೋದು ರಿಕ್ಷೋಡು ಪೋದು ರಿಕ್ಷೋಗೆ ಕಾಸಪ್ಪು ನಮ್ಮ ಗಾಡಿ ಇತ್ತು ನೋಡತ್ತೆ ನಮಕ್ ಒಂಚೂರು ಹೆಲ್ಪ್ ಲಾಪುಂಡು ದಯಪಂಡ ನಮಕ್ ಓಡೆ ಪೋಡಾಡೆ ಗಾಡಿ ಡೇ ಪೋಲಿ 56 ಮುಲ್ತುರ್ದಡೆಗೆ ಎತ್ತು D-mart ಇದು ಉಪ್ಪಡ್ ಐದು ಬೊಕ್ಕ ಸೊ ಅಂಚೆ ಗಾಯ್ಸ್ ಓಕೆ ನಾನು ಓಕೆ ಅನ್ಬೋದು ಫ್ರೆಶಪ್ ಆದ ಒಂಚೂರು ದೀಪದಿದ್ದು ಒಂಚೂರು ರೆಸ್ಟ್ ಮಲ್ಪೊಡಿದೆ ಒಂಚೂರು ವ್ಲಾಗ್ ಪಾಡ್ರಂಡು ಓಕೆ ನನ್ನ ನೆಕ್ಸ್ಟ್ ಎಲ್ಲಿದ್ದ ವ್ಲಾಗ್ ತಿಕ್ಕಗ ಆತ್ಮೇಟ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್